ಸಲ್ಮೆಲೋ ನಮ್ಮ ಕುಡ್ಲಾ ತುಳು ವಾರ್ತೆಲೋ ಯಾನು ಸುರೇಖಾ ಶೆಟ್ಟಿ ವಾರ್ತೆದ ವಿವರ ಜೋಕ್ಲಿನ ಕಲ್ಪನಾ ಪರ್ಬಗು ಸರ್ಕಾರಿ ಶಾಲೆಲು ಹೆಚ್ಚು ಉಮೇದು ಕೊರೊಂದುಲ್ಲ ಪುತ್ತೂರ್ದ ಇರುವ ಕ್ಲಸ್ಟರ್ ಲೆಡ್ ಈ ಕಾರ್ಯಕ್ರಮ ದಿಯೊಂದಿರು ಒಂಜಿ ಕ್ಲಸ್ಟರ್ಡ್ ನೂತ ಇರುವ ಜೋಕುಲು ಪಾಲ್ದೆ ತಂದ ಇಂಚಿಪ್ಪ ಸರ್ಕಾರಿ ಶಾಲೆಡ್ ಮಕ್ಕಳ ಕಲಿಕಾ ಹಬ್ಬ ಪನ್ಪೆ ಕಾರ್ಯಕ್ರಮ ಬಾರಿ ಪುದರ್ ಪೂದಿತ್ತದ ಮಾತಾ ಸರ್ಕಾರಿ ಶಾಲೆಲನ ಕಲ್ಪಾವನಕ್ಲು ಬಾರಿ ಉಮೇದದ ತೊಂದು ಕಲ್ಪುನ ಜೋಕ್ಲಿಗೆ ಎಡ್ಡೆ ರೀತಿಡ್ ಕಲ್ಪಾವೊಂದು ಜೋಕ್ಲಿಗೆ ಕಲ್ಪರೆ ಉಮೇದು ಕೊರೊಂದುಲ್ಲೆರ ಗೊಬ್ಬುಲೆನ ಮುಖಾಂತರ ಪದತ ಮುಖಾಂತರ ಜೋಕ್ಲಿಗೆ ಕಲ್ಪಯರಗಾದ್ರ ಬೇತೆ ಬೇತೆ ರೀತಿಡ್ ಪುಣೆ ಹೊಂದಿತ್ತದ ಈ ಕಲಿಕಾ ಹಬ್ಬ ಕಾರ್ಯಕ್ರಮಟು ಸರ್ಕಾರಿ ಶಾಲೆದ ಜೋಕುಲು ಬಾರಿ ಉಮೇದಡ್ ಪಾಲ್ದೆ ತೊನ್ನೊಂದುಲ್ಲೆರ ಒಂಜಿ ಕ್ಲಸ್ಟರ್ಡ್ ನೂತ ಇರುವ ಕಲ್ಪನಾ ಜೋಕುಲು ಪಾಲ್ಪಡೆ ಹೊಂದಿತ್ತದ 4-5 ಆಜನೆ ಕ್ಲಾಸ್ದ ಸುಮಾರು 40 ಜೋಕುಲು ಪುವೇರ ಕಲಿಕಾ ಹಬ್ಬಡು 4 ಮುಖ್ಯ ಮೂಲೆ ಇತ್ತದ ಮಲ್ಪು ಕಲ್ಪು ಕಾಕಜಿ ಕತ್ತೆರೆ ಪದ ಆಟ ಊರು ತೆರೆಯನುಗ ಪನ್ಪಿ ಬೇತೆ ಬೇತೆ ರೀತಿದ ಕಲ್ಪಾವನ ಬಗೆ ಇತ್ತದ ಸುಲಭದ ವಿಜ್ಞಾನ ಕಾಕಜಿಡು ಮಲ್ಪನ ತರಾವರಿ ವಸ್ತುಲು ಕ್ರಾಫ್ಟ್ ಪದಕುಲು ಜಾನಪದ ಗುಬ್ಬು ಮರ ಗಿಡತ ಮಾಹಿತಿ ಮುರ್ಗ ಪಕ್ಷಿಲೆನ ಬಗ್ಗೆ ಮಾಹಿತಿಲ ತಿರುಪಾವನವು ಈ ಕಲಿಕಾ ಹಬ್ಬದ ಉದ್ದೇಶ ಆದುಂಡೊಂದು ಶಿಕ್ಷಣ ಸಂಪನ್ಮೂಲದ ರಮೇಶ್ ಉಳಯ ತಿರುಪಾದಿರ ಕರ್ನಾಟಕ ಸರ್ಕಾರ ಸಮಗ್ರ ಶಿಕ್ಷಣ ಕರ್ನಾಟಕ ಶಾಲಾ ಶಿಕ್ಷಣ ಮತ್ತು ಸಾಕ್ಷರತಾ ಇಲಾಖೆ ಇದರ ವತಿಯಿಂದ ಕರ್ನಾಟಕ ರಾಜ್ಯದಾದ್ಯಂತ ಈ ವರ್ಷ ವಿಶೇಷವಾಗಿ ಕಲಿಕಾ ಹಬ್ಬ ಎನ್ನುವಂತಹ ವಿಶೇಷವಾದಂತಹ ಒಂದು ಪರಿಕಲ್ಪನೆಯ ಮೂಲಕ ಪ್ರತಿ ಕ್ಲಸ್ಟರ್ಲಿ ಕೂಡ ಈ ಹಬ್ಬ ಮಕ್ಕಳಿಗಾಗಿ ನಡೀತದೆ. ಪುತ್ತೂರು ತಾಲೂಕಿನಲ್ಲಿ 20 ಕ್ಲಸ್ಟರ್ಗಳಲ್ಲಿ ಈ ಹಬ್ಬ ನಡೀತದೆ. ಒಂದೊಂದು ಕ್ಲಸ್ಟರಲ್ಲಿ ಒಟ್ಟು 120 ಮಕ್ಕಳನ್ನ ಸೇರಿಸಿಕೊಂಡು ಈ ಹಬ್ಬವನ್ನು ಆಚರಿಸ್ತಾರೆ. ಒಟ್ಟು ಈ ಕಾರ್ಯಕ್ರಮದಲ್ಲಿ 4, 5, 6 60 ಮಕ್ಕಳು, 7, 8, 9 60 ಮಕ್ಕಳು, ಹಾಗೆ ಒಂದು ಕ್ಲಸ್ಟರ್ಲಿ 120 ಮಕ್ಕಳಿಗೆ ಈ ಹಬ್ಬವನ್ನು ಆಚರಿಸ್ತಾರೆ. ಈ ಹಬ್ಬದಲ್ಲಿ ವಿಶೇಷವಾಗಿ 4 ಮುಖ್ಯ ಮೂಲೆಗಳಿವೆ. ಮೊದಲನೇ ಮೂಲೆ ಮಾಡು ಆಡು ಅಂತ. ಈ ಮೂಲೆಯಲ್ಲಿ ವಿಶೇಷವಾಗಿ ವಿಜ್ಞಾನಕ್ಕೆ ಸಂಬಂಧಪಟ್ಟಂತ ಸರಳ ಪ್ರಯೋಗಗಳನ್ನ ಮಾಡಲಾಗ್ತದೆ. ಕಾಸರಗೋಡು ಪಲ್ಲಿಕೆರೆಟ್ಟು ತೋಜಂದೆ ಆದಿತ್ತನ ಶಾಲೆ ಕಲ್ಪುನ ಆಣು ಮೊಹಮ್ಮದ್ ಶಹೀಮ್ನ ಪುಣ ರೈಲ್ವೆ ಪಟ್ಟಿಡು ತೋಜಿದಿಂಡು 10 ವರ್ಷ ಪ್ರಾಯದ ಆಣು ತೀರ್ನ ಬಗೆಟ್ ಬೇಕಲ ಪೊಲೀಸರಿಗೆ ದೂರು ಕೊಡ್ತಿರು. ಕಾಸರಗೋಡುದ ಪಲ್ಲಿಕರಡು ತೋಜಂದೆ ಆದಿತ್ತಿನ ಶಾಲೆ ಕಲ್ಪನ ಆಣನ ಪುನ ರೈಲದ ಪಟ್ಟಿಡು ತೋಜಿದು ಬೈದಂಡ ಕರಿದು ಪೋಯಿನ ಆಣನು 10 ವರ್ಷ ಪ್ರಾಯದ ಮೊಹಮ್ಮದ್ ಸಾಹಿಂ ಪಂದ್ ಗುರ್ತ ಮಂತದೇರ ಶಾಲೆಡ್ದು ಇಲ್ಲಗು ಪೋಪೆ ಅಂದ್ ಕಲ್ಪಾವನಕ್ಲೆ ಪಂಡದು ಶಾಲೆಡ್ದು ಪಿದೈ ಬೈದೆ ಅಂದ್ ತಿರಿದು ಬೈದಂಡ ಇಲ್ಲಲ್ದಕ್ಲು ಬೇಕಲ ಪೊಲೀಸರಿಗೆ ದೂರು ಕೊಡ್ದು ಮಾತಾ ಕಡೆಟ್ ನಾಡದಿತ್ತೆರ ಆಂಡ ಆನನ ಪುನ ರೈಲ್ ಹಾಕದು ತೀರ್ತಿ ಪೋತಿನ ಸ್ಥಿತಿಟ್ ತೋಜಿದು ಬೈದಂಡ ಶಾಲೆಡ್ದು ಪಿದೈ ಬೈದೆನ ಆಣ ಬೇಕಲ ಬೀಚ್ಡ್ ಬಯ್ಯ ಮುಟ್ಟ ಸುತ್ತದಿನ ಮಾಹಿತಿ ಪೊಲೀಸರಿಗೆ ತಿಕ್ಕದಂಡ ಬೇಕಲ ಪೊಲೀಸ್ ಠಾಣೆಡ್ ಕೇಸ್ ಪಾಡ್ದೇರ. ಧಾರ್ಮಿಕ ಸಾಮಾಜಿಕ ನಾಯಕಿರು ಮಲ್ಲದಾನಿ ಕೆಸೆಸಪ್ಪ ಕೋಟ್ಯನ್ ಪಚ್ಚಿನಡ್ಕ ಗುರುವಾರ ತೀರಿಯರು ಅರೆಗ್ 75 ವರ್ಷ ಪ್ರಾಯ ಆದಿತ್ತಂಡು ಆರು ಶುಭಬೀಡಿ ಶುಭಲಕ್ಷ್ಮಿ ಬಸ್ ಬೊಕ್ಕ ಶುಭಲಕ್ಷ್ಮಿ ಆಡಿಟೋರಿಯಂ ಬಂಟ್ವಾಡದ ಯಜಮಾನರು ಆದಿತ್ಯರು. ಸಮಾಜದ ಸೇವೆ ಮಲ್ಪನಾರ ಅಂಚನೆ ಧಾರ್ಮಿಕ ಕಜ್ಜಲೆಗೆ ಸಹಾಯ ಸಕಾರ ಕೊರೊಂದಿತ್ತಿನ ಮಲ್ಲದಾನಿ ಬಂಟ್ವಾಳ ತಾಲೂಕದ ಕೆಸೆಸಪ್ಪ ಕೋಟ್ಯಾನ್ ಒಂತ ದಿನತ ಹುಷಾರಿಜ್ಜಂದ ತೀರ್ತೆರ ಮರಣ ಕಾಲುಗಾರೆಗೆ 75 ವರ್ಷ ಆದಿತ್ತಂಡ
ಕರಿದು ಪೊಯ್ಯಿನ ಕೆ ಶೇಷಪ್ಪ ಕೋಟ್ಯಾನ್ ಮೆರೆನ ಮೃತ ಶರೀರನು ಸಾರ್ವಜನಿಕರು ತುಯರೆಗಾದ್ರ ಅರೆನ ಪಚ್ಚೆ ನಡ್ಕದ ಶುಭ ನಿಲಯ ಇಲ್ಲಡ ದೀದಿತ್ತೆರ ಇಂಚಿಪ್ಪ ಹುಬ್ಬಳ್ಳಿದ ಒಂಜಿ ಖಾಸಗಿ ಲಿಸ್ಟ್ ಪಾಲ್ಪಡಿದಿತ್ತಿನ ಪೊರ್ತುಡು ಅರೆಗೆ ವರಾನೆ ಹುಷಾರಿಚ್ಚಂದೆ ಅದು ಆಸ್ಪತ್ರೆಗೆ ಸೇರ್ಸಾದಿತ್ತೆರ ಅಂಡ್ ಅರೆಗೆ ಮರ್ದು ಪಲಿ ಪಂದೆ ತೀಡ್ತೆರ ಬಂಟ್ವಾಳದ ಪುದರು ಪೊಯ್ಯಿನ ಉದ್ಯಮಿ ಪನ್ಪಿ ಪೆರ್ಮೆಗೆ ಸಂದಿದಿತ್ತಿನ ಶೇಷಪ್ಪ ಕೋಟ್ಯಾನ್ ಶುಭ ಬೀಡಿ ಶುಭ ಟ್ರಾವೆಲ್ಸ್ ಶುಭಲಕ್ಷ್ಮಿ ಮದುವೆದ ಹಾಲಿಂಚ ಬೇತೆ ಬೇತೆ ಬೇಲೆ ಬೊಕ ಸ್ವಂತ ಉದ್ಯಮೆ ನಡಪ ಹೊಂದಿತ್ತೆರ ಇಂಚಿಪ್ಪಾರೆನ ಮದಿಮೆತ ಬಂಗಾರ ಪರ್ಬದ ಲೇಸ್ಲ ಗೌಚಿಡ್ ಮಲ್ತದಿತ್ತೆರ ರಾಜ್ಯೋತ್ಸವ ಪ್ರಶಸ್ತಿಲಾರಿಗೆ ತಿಕ್ಕದಿತ್ತಂಡ ಮಾತಾ ದೇವಸ್ಥಾನ ದೈವಸ್ಥಾನಲಿನ ಬುಲೆಚಿಲಗ್ ಪಣವು ಸಕಾಯ ಕೊರೊಂದಿತ್ತಿನ ಆರು ಕರಿನ 25 ವರ್ಷಲೆಡ್ದು ಬಂಟ್ವಾಳ ಬಿಲ್ಲವ ಸಂಘದ ಪೆರ್ಮೆದ ಗುರ್ಕಾರೆರ್ಲ ಆದಿತ್ತಿನ ಆರು ಬೊಡೆದಿ 4 ಪೊಣ್ಣು ಜೋಕ್ಲೆನ ಅಗತದೆರ ಜೌಳಿ ಅಂಗಡಿ ಒಂಜಕ್ಕೆ ಗಿರಾಕಿಲಿನಂಚ ಬತ್ತನ ಪೊಂಜ ಒರ್ತಿ ಬೇಲೆ ದಕ್ಲಿನ ಕಣ್ಣು ತಪ್ಪದು ಕುಂಟು ಕಂಡದನ ಸಂಗತಿ ಪುತ್ತೂರು ಕೆಎಸ್ಆರ್ಟಿಸಿ ಬಸ್ ಸ್ಟ್ಯಾಂಡ್ ಅಂಗಡಿ ಒಂಜೆಟ್ಟು ನಡೆತದೆ. ಜೌಳಿ ಅಂಗಡಿಗೆ ಗಿರಾಕಿಲ ನಂಚ ಬತ್ತದು ಪೊಂಜು ವರ್ತಿ ಬೇಲೆ ದಕ್ಲನ ಕಣ್ಣು ತಪ್ಪಾದು ಕುಂಟು ಕಂಡದಿನ ಸಂಗತಿ ಜಿಲ್ಲೆದ ಪುತ್ತೂರ್ದ ಕೆಎಸ್ಆರ್ಟಿಸಿ ಬಸ್ ಸ್ಟ್ಯಾಂಡ್ ದ ಅಂಗಡಿ ಒಂಜೇಟ ನಡೆತದಂಡ ಕಲ್ವೆದಿ ಕುಂಟು ಕಂಡು ನೋಬಕ ಲಕ್ಕಾದ ಅಂಗಡಿಡ್ದು ಪಿದೈ ಪೋಪಿನವು ಕುಂಟುದ ಮಳಿಗೆದ ಪಿದೈ ಎತ್ತಿನ ಸಿಸಿ ಕ್ಯಾಮೆರಾಡು ತೋಜಿದಂಡ ಸದ್ಯ ಸಾಮಾಜಿಕ ಜಾಲತಾಣಲೆಡ್ ಈ ವಿಡಿಯೋ ಬಾರಿ ವೈರಲ್ ಆತಂಡ. ವೈದ್ಯಕೀಯ ವಿಜ್ಞಾನ ಕ್ಷೇತ್ರಡು ಮಿತ್ತ ಮಟ್ಟದ ಅಧ್ಯಯನ ಬೊಕ್ಕ ಸಂಶೋಧನೆ ನಡಪಾಯರೆ ಅನುಕೂಲ ಆಪುನಂಚ ಮಣಿಪಾಲದ ಮಾಹೆ ಬೊಕ್ಕ ಪುದರ್ ಪೋಯಿ ಫಾರ್ಮಾಸ್ಯೂಟಿಕಲ್ ಕಂಪನಿ ಫೈಜರ್ ಇಂಡಿಯಾ ಸಂಸ್ಥೆಲು ಒಂಜಕೊಂಜಿ ಸಾಕಾರಡು ಕಾರ್ಯಮಲ್ಪನ ಒಪ್ಪಂದಕ್ಕೂ ದಸ್ಕತ್ ಪಾಡ್ದ. ವೈದ್ಯಕೀಯ ವಿಜ್ಞಾನ ಕ್ಷೇತ್ರಡು ಮಿತ್ತ ಮಟ್ಟದ ಅಧ್ಯಯನ ಬಕ ಸಂಶೋಧನೆ ಮಲ್ಪರೆ ಅನುಕೂಲ ಆಪನಂಚ ಮಣಿಪಾಲದ ಮಾಹೆ ಬಕ ಪುದರ್ ಪೋಯಿ ಮರ್ದು ತಯಾರು ಮಲ್ಪನ ಕಂಪನಿ ಫೈಜರ್ ಇಂಡಿಯಾ ಸಂಸ್ಥೆಲನ ಸಾಕಾರಡು ಕಾರ್ಯಮಲ್ಪನ ಒಪ್ಪಂದಗೂ ಬೈತಡ. ಈ ಬಗ್ಗೆ ಕೆಎಂಸಿ ಆಸ್ಪತ್ರೆ ನಡಪೈನಲ್ಲಿ ಸಡ ಮಾಹೆದ ಒತ್ತು ಕುಲಪತಿ ಲೆಫ್ಟಿನೆಂಟ್ ಜನರಲ್ ಡಾಕ್ಟರ್ ಎಂಡಿ ವೆಂಕಟೇಶ್ ಬಕ ಫೈಜರ್ ಇಂಡಿಯಾ ಸಂಸ್ಥೆದ ಡಾಕ್ಟರ್ ಆಶೀಶ್ ಚಾಂಡಿಯಾ ಈ ಒಪ್ಪಂದಗೂ ದಸ್ಕತ್ ಪಾಡಿಯರ. ಮಾಹೆದ ಕುಲಾಧಿಪತಿ ಡಾಕ್ಟರ್ ದಿಲೀಪ್ ಜಿ ನಾಯಕ್, ಕಾರ್ಪೊರೇಟ್ ಸಂಬಂಧಲಿನ ನಿರ್ದೇಶಕರ ಡಾಕ್ಟರ್ ರವಿರಾಜ್ ಎನ್ಎಸ್, ಡಾಕ್ಟರ್ ಶ್ರೀಕಲಾ ಬಾಳಿಗ, ಡಾಕ್ಟರ್ ಬಿ ಉನ್ನಿಕೃಷ್ಣನ್, ಡಾಕ್ಟರ್ ರಮೇಶ್ ಹೊಳ್ಳ ಈ ಪೊರ್ತುಡಿತ್ತರ. ಈ ಒಪ್ಪಿಗೆದ ಪ್ರಕಾರ ರಿಯಲ್ ವರ್ಲ್ಡ್ ಎವಿಡೆನ್ಸ್ ಎಜುಕೇಶನಲ್ ವರ್ಕ್ ಶಾಪ್ ಅಂಡ್ ರಿಸರ್ಚ್ ಬಕ ಸೆಂಟರ್ ಆಫ್ ಎಕ್ಸಲೆನ್ಸ್ ಫಾರ್ ರಿಯಲ್ ವರ್ಲ್ಡ್ ಎವಿಡೆನ್ಸ್ ಜನರೇಷನ್ ದ ತಾಪನೆ ಮಲ್ಪೊಂದು ಡಾಕ್ಟರ್ ಬಿ ಉನ್ನಿಕೃಷ್ಣನ್ ತಿರಿಪಾಯರ. Towards the digital health with the I am pleased to inform that we are also supporting the Government of India by generating evidence for health policy for Anemia Mukt Bharat initiative of our Honorable Prime Minister. And I am also pleased to announce that Kasturba Medical College, Mangaluru has been selected as the National Coordinating Center by National Board of Examination in Medical Sciences for conducting faculty development program for faculty members associated with various DNB NBMS program pan India. ಕುಡ್ಲ ಆಕಾಶವಾಣಿದ ಕಾರ್ಯಕ್ರಮ ಸಂಯೋಜಕರು ಫ್ಲೋರಿನ್ ರೋಚರಿನ ಜಪಾನ್ ಪ್ರವಾಸ ಕಥನ ಬುಕ್ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲ ಶಕ್ತಿ ನಗರದ ವಿಶ್ವ ಕೊಂಕಣಿ ಕೇಂದ್ರಡು ನಡೆತದೆ. ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ದುಂಬದ ಗುರುಕಾರ್ಯರು ಡಾಕ್ಟರ್ ಕೆ ಜಗದೀಶ್ ಪೈ ಬುಕ್ ಬಿಡುಗಡೆ ಮಾಡ್ತಾರೆ.
ಕುಡ್ಲದ ಆಕಾಶವಾಣಿದ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪನ ಫ್ಲೋರಿನ್ ರೋಚ್ ಬರೆತಿನ ಜಪಾನ್ ಪ್ರವಾಸ ಕಥನ ಬೂಕು ಬಿಡುಗಡೆಲೇಸ್ ವಿಶ್ವ ಕೊಂಕಣಿ ಕೇಂದ್ರಡು ನಡೆತಂಡ ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರುಕಾರ್ಯರ ಡಾಕ್ಟರ್ ಕೆ ಜಗದೀಶ ಪೈ ಬೂಕು ಬಿಡುಗಡೆ ಮಲ್ತಿರ ಪಿದೇ ದೇಶದ ಉದ್ಯಮಿ ಮೈಕಲ್ ಡಿಸೋಜ ಬಕ ವಿಶ್ವ ಕೊಂಕಣಿ ಕೇಂದ್ರದ ಕಾರ್ಯಗುರುಕಾರ್ಯರ ಗಿಲ್ಬರ್ಟ್ ಡಿಸೋಜಾ ಮಲ್ಲಬಿನೆರಾದಿತ್ಯರ ಕೊಂಕಣಿ ಕಲಾವಿದರ ಎಡ್ಡಿ ಸಿಕ್ವೆರ ಕಿಟಲ್.com HM ಫೆರ್ನಾಲ್ ಪಾಲ್ದಿತ್ತೊಂಡೆರ ಕೊಂಕಣಿ ಭಾಷೆಡೊಂದು ಸುರೂತ ಪ್ರವಾಸ ಕಥನ ದುಂಡು. ಖಿನ್ನತೆಯಿಂದ ಹೊರಬರುವುದು ಹೇಗೆ सुरकेलें केन्ना आमी डिप्रेशन वचचे नातले आमी पॉजिटिव एटिट्यूड आसका पॉजिटिव थिंकिंग आसका संस्कृत म्हळ्यार कशें जालें प्रकृती म्हळ्यार कशें जालें विकृत म्हळ्यार कशें जालें विकृतीतून प्रकृती येवका प्रकृतीतून संस्कृती येवका हें पुरा पॉजिटिव एटिट्यूड जेवका जाल्यार आमी लायक पुस्तकां जेवका सद्ग्रंथ पठण जेवका सत्संग जेवका चांग चांग मनशां सहवास जेवका अशें एक घंटो उरलेलो ते लास्ट हेज्या तरी भाशण त्या सायकॅट्रिस्टांनी मिल त्या पेशंटाक कशें जालें भाशण तो म्हणलो न्ही असल पिश्या परत तुमी भायर सोड आमकां खबरे भितर घालता न्हू हें चूक न्हू म्हणलो ह्या पुरो विशय ताका गोत आसा जाल्यार तो 1 म्हयनो 2 म्हयनो मेगेल जीव घेता आसा तूं ताक येवका इनॉग्रेशन आख्खे येवका म्हणून म्हणलें म्हाका शॉप सोडून येवचें कश्ट जाता मार ना ह्या फाटी येवका म्हणलो तागेल मोगान आपयतना हांव येवका जालें जाल्यार म्हाका आज एक नवो विशय कळ्ळो कसो म्हणल्यार पिश्ये हॉस्पिटलां मात न्ही भायर येसत केलो म्हणून असो आमकां आतां पुस्तक वाचितना पुरो पिश्ये म्हणटा जिथे म्हळ्यार आज सोशल मिडिया त्यान माने वाडलां पूरा आमकां इन्फॉर्मेशन मेळटा हें कशें पुस्तक वाचुच्यांनी बट एक उडक आसा दवरका आमी आमकां इन्फॉर्मेशन मेळों पुरो सोशल मिडियान बट इन्स्पिरेशन मेळना इन्स्पिरेशन मेळची पुस्तकां निमिताची आमकां आज टेलिविजन येता तरी मात त्या दिवची विजन आज पुस्तक वाचुचें आमी विसरले ती पुस्तकां इतले बेस्ट फ्रेंड जगत त्या भितर कोणेंय आसना पुस्तकां इतले बेस्ट कंपनी कोणेंय आसना फ्रेंड बीन एरडाय करता आमगेलो तो पुस्तक तें एरडाय करना पुस्तक आमकां एक जीवन प्रेरणा दिता जीवनोत्साह दिता ಕೊಡ್ಲ ತಾಲೂಕುದ ಕೊಲ್ಲೂರು ಶ್ರೀ ಕಾಂತಾಬಾರೆ ಬುಧಾಬಾರೆ ಜನ್ಮ ಕ್ಷೇತ್ರಡು ಕಾಲಂತಿ ಜಾತ್ರೆದ ಲೆಕ್ಕುಡು ಗುರುವಾರ ಕಾಂಡೆ ನಾಗದೇವರನ ಸಾನ್ನಿಧ್ಯಡು ತಂಬೆಲ ಪ್ರಸನ್ನ ಪೂಜೆ ಸಾಮೂಹಿಕ ಆಶ್ಲೇಷ ಬಲಿ ಸೇವೆ ನಡಪಾಯಿರು ಕುಡ್ಲ ತಾಲೂಕುದ ಕೊಲ್ಲೂರು ಶ್ರೀ ಕಾಂತಾಬಾರೆ ಬುಧಬಾರೆ ಜನ್ಮಕ್ಷೇತ್ರಡು ಗುರುವಾರ ಸಾಮೂಹಿಕ ಅಶ್ಲೇಷ ಬಲಿ ಸೇವೆ ಬೊಕ್ಕ ಕಾಲಾಜಿ ಜಾತ್ರೆ ಅಟ್ಟಣೆ ಆದಿತ್ತಂಡ ಕಾಂಡೆ ಎಳಿಂಜೆ ವೇದಮೂರ್ತಿ ಶ್ರೀ ಶ್ರೀಧರ ಭಟ್ರನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿ ವಿಧಾನಲೆನ್ ಕರಿತದ ನಾಗದೇವರನ ಸಾನ್ನಿಧ್ಯಡು ತಂಬಿಲ ಬೊಕ್ಕ ಪ್ರಸನ್ನ ಪೂಜೆ ನಡಪಾಯಿರ ತಿರುಪತಿ ದೇವರನ ಮುಡಿಪು ಅರ್ಪಣೆ ಮಲ್ತೆರ ರಾತ್ರಿ ನಡಪರೆತ್ತಿನ ಜಾರಂದಯ ಗುಡ್ಡ ಚಾಮುಂಡಿ ಬೊಕ್ಕ ಸರಳ ಜುಮಾದಿ ಬೊಕ್ಕ ಬಂಟ ದೈವಲೆನ ಭಂಡಾರ ಬತ್ತದ ಶ್ರೀಮತಿ ದೀಪ್ತಿ ಬೊಕ್ಕ ಡಾಕ್ಟರ್ ತುಷಾರ್ ಸುರೇಶ್ ಮೊಕ್ಲಿರ್ದ ಸರಳ ಜುಮಾದಿ ದೈವಗು ಬೊಳ್ಳಿದ ಒಡ್ಯಾಣ ಸಮರ್ಪಣೆ ಮಲ್ತೆರ ಸಾಮೂಹಿಕ ಶ್ಲೇಷ ಬಲಿ ಸೇವೆ ನಡಪಾದ ಅಕೇರಿಗೆ ಮಹಾಮಂಗಳಾರತಿ ಪತ್ಯೇರ ಮಧ್ಯಾಹ್ನ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡ ಶ್ರೀ ಕಾಂತಬಾರ ಬೂದಬಾರೆ ಪರಿವಾರ ದೈವಲೆನ ಸೇವಾ ಟ್ರಸ್ಟ್ ಕೊಲ್ಲೂರದ ಗುರುಕಾರ್ಯರ್ವಕ ಸರ್ವ ಸದಸ್ಯರು ಕಾಂತಬಾರೆ ಬೂದಬಾರೆ ಜನ್ಮಸ್ಥಾನ ಕೊಲ್ಲೂರದ ಕಾರ್ಯನಿರ್ವಹಣಾ ಸಮಿತಿದ ಗುರುಕಾರ್ಯರು ಸರ್ವ ಸದಸ್ಯರು ಗುರುಕಾರ್ಯರು ಕುಟುಂಬದಕ್ಕಲು ಗ್ರಾಮದಕ್ಕಲು ಮೂಲ್ಕಿ ಸೀಮೆ ವರ್ಮ ಮಾಗಣದ ಭಕ್ತರು ಪಾಲ್ಗೊಂಡಿರು
ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವೇರ ಮಾರುಕಂಡು 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬುಲ ಜನವರಿ 28 ನಡಪುಡು ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಮುಳಿಯ ಕೇಶವ ಪ್ರಸಾದ್ ಕಂಬುಲ ಉದ್ದೀಪನ ಮಲ್ಪುವೆರೆ. ಲಿಂಗೇಶ್ವರ ದೇವಸ್ಥಾನ ದೇವರ ಮಾರುಕಂಡು 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡಿಕರೆ ಕಂಬಳ ಜನವರಿ 28 ನಡಪರೈತದ ಕಾಂಡ 10 ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರ್ದ ಗುರುಕಾರ್ಯರ ಮುಳಿಯ ಕೇಶವ ಪ್ರಸಾದ್ ಉದಿಪನ ಮಲ್ಪರೈತದ ವಿದ್ಯಾರಶ್ಮಿ ಬರವು ಸಂಸ್ಥೆನ ಗುರುಕಾರ್ಯರ ಕೆ ಸೀತಾರಾಮರೈ ಸವನೂರು ಲೇಸ್ತ ಗುರುಕಾರ್ಮೆ ವಹಿಸುವೆರಂದ ಕಂಬಳ ಸಮಿತಿದ ಶಕುಂತಲಾಟಿ ಶೆಟ್ಟಿ ಬೊಕ ಕಂಬಳ ಸಮಿತಿದ ಗುರುಕಾರ್ಯರ ಚಂದ್ರಹಾಸ ಶೆಟ್ಟಿ ತಿರಿಪಾದೆರ ಪುತ್ತೂರು ನಡತಿನ ಸುದ್ದಿ ಕೊಟ್ಟುಡು ಅಕ್ಲು ಮಾಹಿತಿ ಕುರಿಯರ ಕಂಬಳದ ಸಲಾದ ಬಯ್ಯ ಆಜು ಗಂಟೆಗೆ ಸಭಾಲಿಸ ನಡಪರೈತದ ಉದ್ಯಮಿ ಪ್ರಕಾಶ್ ಶೆಟ್ಟಿ ಲೇಸ್ತ ಗುರ್ಕರರಾದುಪ್ಪುಯರ 30ನೇ ವರ್ಷದ ನೆಂಪುದ ಸಂಚಿಲ್ನ ಬುಡುಗಡೆ ಅವರುಂಡು ರಾಜ್ಯ ಸಹಕಾರ ಮಹಾಮಂಡಲದ ಗುರುಕಾರ್ಯರ ಡಾಕ್ಟರ್ ಎಂ ರಾಜೇಂದ್ರ ಕುಮಾರ್ ನೆಂಪುದ ಸಂಚಿ ಬಿಡುಗಡೆ ಮಲ್ಪೆಯರ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ದಿನ ಬಿಡ್ಸೆರೆಗೆ ತಮ್ಮನ ಬಲ್ಮನ ಕಂಬಲೋಡು ಸುಮಾರು 200 ಜೋಡಿ ಎರುಕುಲು ಪಾಲ್ದಿತನು ಅಂಚನೆ ಬಲ್ಪುನ ಬಿಡ್ಸದ ಎರುಕುಲೆಗೆ ಐತ ದನಿಕ್ಲೆಗ್ಲ ತಮ್ಮನ ಬಲ್ಮನ ನಡಪರೆ ಉಂಡೊಂದು ಸುದ್ದಿ ಕೊಟ್ಟೋಡು ತಿರಿಪಾಯರ ಕಂಬುಲ ಸಮಿತಿ ಕಾರ್ಯ ಗುರುಕಾರ್ಯರ ದಿನೇಶ್ ಕುಲಾಲ್ ಒತ್ತು ಗುರುಕಾರ್ಯರ ನಿರಂಜನ ರೈ ಮರಂತ ಬೊಟ್ಟು ಪಣವದ ಗುರುಕಾರ್ಯರ ಈಶ್ವರ ಭಟ್ ಪಂಜುಗುಡ್ಡೆ ಪಾಲ್ಪಡಿದಿದ್ದೀರ. ಪುತ್ತೂರಿನ ಸಂಭ್ರಮ ರೋಜಿ ಯಾವುದೇ ಕಂಬಳದಲ್ಲಿ ಇಲ್ಲ ಅಂತ ಹೇಳಿದ್ರೆ ಗೊತ್ತಿರುವಂಥದ್ದು. 28ನೇ ತಾರೀಕಿಗೆ 10:30 ಗಂಟೆಗೆ ಇದು ಉದ್ಘಾಟನೆ ಆಗ್ತದೆ. ಕೇಶವ ಪ್ರಸಾದ್ ಮುಳಿಯ ಅವರು ಉದ್ಘಾಟನೆ ಮಾಡ್ತಾರೆ. ಸೀತಾರಾಮ್ ರೈಗಳು ಅಧ್ಯಕ್ಷತೆ ವಹಿಸಿ ಸಣ್ಣ ಮಟ್ಟಿನ ಸಭಾ ಕಾರ್ಯಕ್ರಮ ನಡೀತಾ ಇದೆ. ಅತಿಥಿಗಳಾಗಿ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಸಂಸದರು, ಭಾರತ ಸರ್ಕಾರ ರಾಜ್ಯಾಧ್ಯಕ್ಷರು ಬಿಜೆಪಿ ಮತ್ತು ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ತಿಮ್ಮಪ್ಪ ಶೆಟ್ಟಿ, ಸಹಾಯಕ ಆಯುಕ್ತರಾದ ಗಿರೀಶ್ ನಂದನ್, ಎಂಎಲ್ಎ ಪುತ್ತೂರಿನ ಎಂಎಲ್ಎ ಆದ ಸಂಜೀವ ಮಠದೂರ್ ಅವರು ಮತ್ತು ಪುತ್ತೂರಿನ ತಹಸೀಲ್ದಾರ್ ಆದ ನಿಸರ್ಗ ಪ್ರಿಯ ಮುಂತಾದ ಗಣ್ಯರ ಉಪಸ್ಥಿತಿಯಲ್ಲಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ನಾವು ನಮ್ಮ ಪುತ್ತೂರಿನ ಕಂಬಳ ಅಂದರೆ 30ನೇ ವರ್ಷ, ಅದಕ್ಕೊಂದು ನಮ್ಮ ಸ್ಮರಣ ಸಂಚಿಕೆಯನ್ನು ಮಾಡಬೇಕು ಅಂತ ನಾವು ತೀರ್ಮಾನ ಮಾಡಿದ್ದೇವೆ. ಆ ಸ್ಮರಣ ಸಂಚಿಕೆಯನ್ನು ನಮ್ಮ ಡಿಸಿ ಬ್ಯಾಂಕ್ ಅಧ್ಯಕ್ಷರಾದ ರಾಜೇಂದ್ರ ಕುಮಾರ್ ಅವರು ಬಿಡುಗಡೆ ಮಾಡಲಿಕ್ಕಿದ್ದಾರೆ. ಸಮಾರಂಭದ ಅಧ್ಯಕ್ಷ ಸ್ಥಾನವನ್ನು ನಮ್ಮ ಬಂಜಾರ ಗ್ರೂಪ್ನ ಚೇರ್ಮನ್ ಆದ ಪ್ರಕಾಶ್ ಶೆಟ್ಟಿ ಅವರು ವಹಿಸಿಕೊಳ್ಳಲಿದ್ದಾರೆ. ಕುಡ್ಲ ತಾಲೂಕು ಗುರುಪುರ ಉಳಾಯಿ ಬೊಟ್ಟು ಬಾಕಿ ಮಾರದ ಶ್ರೀ ಮಹಮ್ಮಾಯಿ ಕಟ್ಟೆಡು ಗುರುವಾರ ನಡತಿನ ಶ್ರೀ ಮಹಮ್ಮಾಯಿ ಬೊಕ್ಕ ಭೈರವ ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕದ ಲೆಕ್ಕೊಡು ಬಯ್ಯಗ್ ಶ್ರೀ ಮಹಮ್ಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ ಉಳಾಯಿ ಬೊಟ್ಟು ಬೊಕ್ಕ 10 ಸಂಸ್ಥೆರ ನೆಟ್ಟು ಗೆಜ್ಜಿಗಿರಿ ಮೇಡೊಡ್ದು ಗೆಜ್ಜಿಗಿರಿ ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನ ಬಯಲಾಟ ಅಟ್ಟನೆ ಆದಿತ್ತನೆ. ಕುಡ್ಲ ತಾಲೂಕು ಗುರುಪುರ ಉಳಾಯಿ ಬೊಟ್ಟು ಬಾಕಿ ಮಾಡ್ದ ಶ್ರೀ ಮಹಾಮಾಯಿ ಕಟ್ಟೆಡ್ ಗುರುವಾರ ನಡೆದಿನ ಶ್ರೀ ಮಹಾಮಾಯಿ ಬೊಕ್ಕ ಭೈರವ ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕ ನಡಪಾಯಿನ ಲೆಕ್ಕೊಡು ಬಯ್ಯಾಗ ಗೆಜ್ಜಿಗಿರಿ ನಂದನ ಬಿತ್ಲದ ಗೆಜ್ಜಿಗಿರಿ ಮೇಳೊಡ್ದು ಗೆಜ್ಜಿಗಿರಿ ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನ ಬಯಲಾಟ ನಡೆತಂಡ. ಶ್ರೀ ಮಹಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ ಉಳಾಯಿ ಬೊಟ್ಟು ಬೊಕ್ಕ 10 ಸಂಸ್ಥೆರ ಉಳಾಯಿ ಬೊಟ್ಟು ಮಾರಿಗುಡಿ ಕೈತಲ್ದ ಅದೇ ಬಾಕಿ ಮಾರ್ಕಂಡೋಡು ನಡಪಾಯಿನ ಸೇವೆದ ಆಟೋಡು ದುಂಬತ್ತ ಶ್ರೀ ಆದಿ ಧೂಮಾವತಿ ಶ್ರೀದೇವಿ ವೈದ್ಯದಿ ಕೃಪಾಪೂಷಿತ ಯಕ್ಷಗಾನ ಮಂಡಳಿದ ಚೌಕಿ ಪೂಜೆ ಆದ ಶ್ರೀ ಗೆಜ್ಜಿಗಿರಿ ಕ್ಷೇತ್ರ ಮಹಾತ್ಮೆ ಆಟ ಸುರುವಾಂಡ. ಊರು ಪರ ಊರ್ಲಿನ ಆಟದ ಅಭಿಮಾನಿಲು ಗೆಜ್ಜಿಗಿರಿ ಕ್ಷೇತ್ರದ ಭಕ್ತರು ಶ್ರೀ ಮಹಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ದ ಪದಾಧಿಕಾರುಲು ಶ್ರೀ ಮಹಾಮಾಯಿ ಕಟ್ಟೆ ಉಲಾಯಿ ಬೊಟ್ಟುದ ಸಂಬಂಧಪಟ್ಟಿನ ಮಾತೆರ್ಲ ಇದ್ದದ ಆಟ ತುಯ್ಯರ. ಮರೆತು ಸತ್ಯ ಹರಿಯ ದಿನವದು ಪುಣ್ಯ ಮನನವು ತರೆಯ ಧರ್ಮವೇ ನಾಶ.
ಮಾತೆರೋಧಿಸಬೇಡಿ ಮಾಯೆ ಸೇರಿದಿವಿಲ್ದು ಮಾತಿದೀಯ ಪುಣ್ಯ ಬಲದಿ ಮಳ್ಳು ಬೆಳಗುವುದಿಲ್ಲೇ ನಮ್ಮ ಕುಲದವರೆಲ್ಲ ಕೂಡಿ ಭಜಿಸುವುದು ಶೌರ್ಯಾಲಿಲ್ಲ ತಟ ಯಾರು ನೀನೆಲ್ಲ ಯಾರು ನೀನು ನಿಲ್ಲುವಲ್ಲಿ ಮೀರಿ ಬಲ್ದಿ ಯಮೆ ಜಯವಿತ್ತು ಪೊರೆಯಮ್ಮ ಜಗಕ್ಕೆ ತಾಯಿ ರಾಜರಾಜೇಶ್ವರಿ ರೂಪೇ ಮದಿಮೆದ ಮದ್ರಂಗಿದ ಕಾರ್ಯಕ್ರಮ ಇತೆ ಮಲ್ಲ ಮಟ್ಟದ ಲೇಸಾದ್ ತಿನ್ಪುನ ಪರ್ಪುನ ನಲಿಪುನ ಜೋರಾದ್ ಸಮಾಜಡು ಹಾಳ್ ಅಭ್ಯಾಸ ಹೆಚ್ಚೊಂದುಂಡು ಇತ ಕೆಲವೇರು ಐತ ಬದಲು ಧಾರ್ಮಿಕ ಕಾರ್ಯಕ್ರಮ ದೇವೊನ್ವೇರು ಬಂಟ್ವಾಳ ಪೆರಾಜ ಗ್ರಾಮದ ಪಾಳ್ಯಡ್ ನಲಿಕಿದ ಭಜನೆದ ಒಟ್ಟುಗು ಮದ್ರಂಗಿದ ಲೇಸ್ ನಡತದೆ ಭಜನೆರ್ದು ವಿಭಜನೆ ಅಪುಜಿ ಪನ್ಪಿನ ಮೂಲ ಉದ್ದೇಶದಿ ಒಂದು ಗ್ರಾಮ ಗ್ರಾಮಲೆನ ಬುಲಿಚಿಲ್ ಮಲ್ಪನ ಕನ ಒಪ್ಪುನ ಭಜನಾ ಮಂದಿರದ ಗುಂಪೊಂಜಿ ಎಡ್ಡೆ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊಡ್ತುಂಡು ಎಡ್ಡೆ ಗ್ರಾಮದ ಕನದಿ ಒಂದು ಬಂಟ್ವಾಳದ ಪೆರೇಜ ಗ್ರಾಮಡು ಮದಿಮೆ ಇಲ್ಲೋ ಕೆಲ ಇಂಚ ಎಡ್ಡೆ ಲೇಸಲೆಡ್ ಭಜನೆ ಅಂಚನೆ ಜೋಕ್ಲೆನ ಭಜನದೊಟ್ಟಿಗೆ ನಲಿಕೆ ಇಂಚ ಎಡೆಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್ ಪರ್ಪಿನ ಅಮಲದಾಂತೆ ಮದಿಮೆದ ಲೇಸ್ ಮದ್ರೆಂಗಿದ ಲೇಸ್ ಅಂಚನೆ ಬೊಡ್ಚಾಂದಿ ನಲಿಕೆಲು ದಾಂತಿನ ಐತ ಬದಲಾದ ನಮ್ಮ ಊರುದ ಧರ್ಮ ಪರಪೋಕು ಪರತಿರಿನ ಉರಿಪಾವನ ಉದ್ದೇಶಡು ಜವನೇರ್ನ ಗುಂಪೊಂಜಿ ಕಜ್ಜುಗು ದುಂಬು ಬೈದಂಡ ಪೆರಾಜಿ ಗ್ರಾಮದ ಪಾಳ್ಯಡು ಜೋಕ್ಲೆನ ನಲಿಕೆದ ಒಟ್ಟಿಗೆ ಮದಿಮೆದ ಮದ್ರೆಂಗಿದ ಲೇಸನ ಬಾರಿ ಪೊರ್ಲುಡು ನಡಪಾದಿತ್ಯರ ಎಡೆಕ ಇನ್ನಿತ ತುಳು ವಾರ್ತೆಲ ಮುಗಿಂಡು ನನ್ನ ಲಾತ ಸುದ್ದಿಗಾದತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7